ಹಾಯ್ ಗೈಸ್, ವೆಲ್ಕಮ್ ಟು ಆಲ್ ಟಿಪ್ಸ್. ನಮಸ್ಕಾರ ಮಾತೆರೆಗ್ಲ ಎಂಚೊಲ್ಲರ್ ಇನಿ ಆದಿತ್ಯವಾರ ಮಧ್ಯಾಹ್ನಕ್ಕೆ ಕೋರಿದ ಕಜುಪು ಮಲ್ಪುಗ ಸಿಂಪಲ್ ಆದಿ ಎಂಚ ಮಲ್ಪುನು ಪಂದ್ ಯಾನ್ ತೋಜಪವೆ. ಫಸ್ಟ್ಗೆ ಒಂಜಿ ಅರ್ಧ kg ಕೋರಿದೆ ತೊಂದು ಅವೆಕ್ ಒಂಚೂರು ಮಂಜಲ್ ಬೊಕ ಉಪ್ಪು ಪಾಡ್ದ್ ಅವೆನ್ ಮಿಕ್ಸ್ ಮಲ್ತದ್ ದಿಯೋಡು. ಐರ್ದ್ ಬೊಕ್ಕ ಒಂಜಿ ಬನಲ ದೀದ್ ಐಕ್ ಒಂಚೂರು ಎಣ್ಣೆ ಮೈತದ್. ಎಣ್ಣೆ ಕಾಯಿ ಬೊಕ್ಕ ಒಂಜಿ ಅರ್ಧ ಚಮಚ ದಾಸಿಮ್ ಪಾವಡು. ದಾಸಿಮಿ ಚಟ್ಪಟ ಅಂದ್ ಶಬ್ದ ಬತ್ತಿ ಬೊಕ್ಕ ಬೆಳ್ಳುಳ್ಳಿ ಪಾವಡು. ಐರ್ದ್ ಬೊಕ್ಕ ಎಲ್ಯ ಒಂಜಿ ತುಂಡು ಶುಂಠಿ ಪಾವಡು, ಒಂಜಿ ಕಾಯಿ ಮುಂಚಿ ಪಾವಡು. ಐರ್ದ್ ಬೊಕ್ಕ ಒಂತೆ ಬೇವುರೆ ಪಾರ್ದ್ ಅವೆನ್ ಸರಿಯಾದ್ ಫ್ರೈ ಮಲ್ಪೊಡು. ಅವು ಪೂರ ಫ್ರೈ ಆಯಿ ಬೊಕ್ಕ ಒಂಜಿ ಎಲ್ಯ ನೀರುಳ್ಳಿನ ಕಟ್ ಮಲ್ತದ್ ಪಾವಡು. ನೀರುಳ್ಳಿನ ಸರಿಯಾದ್ ಫ್ರೈ ಮಲ್ಪೊಡು. ಐತ ಕಲರ್ ಚೇಂಜ್ ಆಯಿನ ಮುಟ್ಟ ಫ್ರೈ ಮಲ್ಪೊಡು ನೀರುಳ್ಳಿನ. ನೀರುಳ್ಳಿ ಫ್ರೈ ಆಯಿ ಬೊಕ್ಕ ಒಂಜಿ ಎಲ್ಯ ಟೊಮೆಟೊನ ಕಟ್ ಮಲ್ತದ್ ಪಾವಡು. ಅವೆಲ್ಲ ಒಂತೆ ಫ್ರೈ ಮಲ್ಪೊಡು. ಟೊಮೆಟೊ ಫ್ರೈ ಆಯಿ ಬೊಕ್ಕ ಇತ್ತೆ ಚಿಕನ್ ಪಾವಡು. ಚಿಕನ್ ಪಾಡ್ದ್ ಸರಿಯಾದ್ ಮಿಕ್ಸ್ ಮಲ್ತದ್ ಅವೆನ್ ಬೇಯರೆ ಬುಡೋಡು. ಚಿಕನ್ ಅರ್ಧ ಬೇಯೊಂದು ಬನ್ನಗ ಯಾನ್ ಬೋನ್ ಚಿಕನ್ ಮಸಾಲ ಪೊಡಿನ್ ಪಾಡುವೆ. ಅವೆನ್ ಪಾಡ್ದ್ ಸರಿಯಾದ್ ಬೇಯ್ಪವೊಡು. ಏತ್ ಬೋಡು ಆತ್ ಉಪ್ಪುನು ಪಾಡ್ದ್ ಸರಿಯಾದ್ ಮಿಕ್ಸ್ ಮಲ್ತದ್ ಬೇಯರೆ ದಿಯೋಡು. ಇತ್ತೆ ಚಿಕನ್ ರೆಡಿ ಆತುಂಡು ಐಕ್ ಲಾಸ್ಟ್ಗ್ ಕೊತ್ತಂಬರಿ ಸೊಪ್ಪುನು ಪಾವೊಡು.
ಕೋರಿದ ಕಜಿಪು ರೆಡಿಯಾಂಡ್ ಇತ್ತೆ ಯಾನ್ ಸೋನು ಗುಂಪವೆ. ವನಸು ಪೂರ ಅದು ಇತ್ತೆ ಸೋನುನು ಜಪುಡಾರ ಬತ್ತೆ. ಆಯಾಗ ಜಪ್ಪರ ಕೆಲವು ಪೊರ್ತು ಬೋಡು ಇತ್ತೆ ಮಸ್ತಿ ಮಲ್ತೊಂದುಲ್ಲೆ. ಇತ್ತೆ ಆಯಾಗ ನಿದ್ರೆ ಬರೊಂದುಂಡು. ನಿದ್ರೆ ಬರೊಂದಿಪ್ಪುನಾಗ ಇಂಚ ಮಂಡೆ ಆಡವೆ. ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಬೊಕ್ಕ ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.